ಹಾಯ್ ವೆಲ್ಕಮ್ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಇನಿ ಯಾನ್ ಯುಲೆನ್ಸಿ ಬ್ರ್ಯಾಂಡ್ ದ ಟ್ರೈಪಾಡ್ ಒಂಜಿ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆ ಒಂದು ವ್ಲಾಗಿಂಗ್ ಮಲ್ಪೆರೆಗಂದುಗೆ ತೊನ್ನೆ ನಾನು ಯುಲೆನ್ಸಿ ಬ್ರ್ಯಾಂಡ್ ನಿಗಲ್ ತೂವೊಲಿ ಒಂದು ಮಾಡೆಲ್ ನಂಬರ್ MT11 ಪಂದು ಫ್ಲೆಕ್ಸಿಬಲ್ ಟ್ರೈಪಾಡ್ ಸ್ಟ್ಯಾಂಡ್ ಒಂದೊಂದು ಮಿತ್ತದು ಯುಲೆನ್ಸಿ ಬ್ರ್ಯಾಂಡಿಂಗ್ ಉಂಡು ಒಂದೆಟ್ ಬಾಕ್ಸಡ್ ಮಾತ್ರ 1900 ಸೊನ್ಪ ಬರೆದಿನ ಅಂಡ ಯಾನ್ ನೆಕ್ಕೊರ್ನಿ 1280 ಆದ ಕೊರ್ನಿ ಯಾನು ಒಂದು ಯಾನ್ ಅಮೆಝಾನ್ಗೆ ತೊನ್ನಿ ಫ್ರಂಟ್ ನಿಗಲ್ ತೂವೊಲಿ ಆಯ್ತ ಡಿಸೈನ್ ತಿರ್ತಿಡ್ ಆಯ್ತ ಮಾಡೆಲ್ ನಂಬರ್ ಉಂಡು ಮಿತ್ತುಡು ಯುಲೆನ್ಸಿ ಉಂಡು ಓಪನ್ ಮಲ್ತಿ ಕೂಡಲೇ ನಿಗಲಿ ಫಸ್ಟ್ ಯೂಸರ್ ಮ್ಯಾನ್ಯಲ್ ತಿಕ್ಕುಂಡು ಇಂಚ ಆಯ್ತ ನಿಗಲ್ ತೂವೊಲಿ ಎಂಕಲ್ ಫೋನ್ ಪಾಂಡ ಇಂಚ ಯೂಸ್ ಮಲ್ಪುನು ಕ್ಯಾಮ್ರಾ ಪಾಂಡ ಎಂಚ ಯೂಸ್ ಮಲ್ಪುನು ಎಂಚ ರೊಟೇಟ್ ಆದ ವೀಡಿಯೋ ಮಲ್ಪೊಲಿ ಸ್ಟ್ರೈಟ್ ಮಲ್ಪೊಲಿ ವರ್ಟಿಕಲ್ ಮಲ್ಪ ಅಂಚ ಪೂರ ಉಂಡು ಐಟೆ ತೂಕ ಇಸೆ ಬಾಕ್ಸ್ ಓಪನ್ ಮಲ್ತು ತೂಕ ಏನ ಪೂರ ಉಂಡು ಉಲೈಡ್ಲ ಬಬಲ್ ರ್ಯಾಪಿಂಗ್ ಬರ್ಪುಂಡು ಒಂದು ಐತ ಕ್ವಾಲಿಟಿ ಸರ್ಟಿಫಿಕೇಟ್ ಪಿರಡ್ ಚೈನೀಸ್ ಬರೆದನು ಕ್ವಾಲಿಟಿ ಸರ್ಟಿಫಿಕೇಟ್ ಒಂದು ಟ್ರೈಪಾಡ್ ಎದುರುಡು ಯುಲೆನ್ಸಿ ಉದರ್ ಬೊಕ್ಕ ಆಯ್ತ ಮಾಡೆಲ್ ನಂಬರ್ ಉಂಡು ಕ್ವಾಲಿಟಿ ತೂವರೆ ಮಸ್ತ್ ಎಡ್ಡೆ ಉಂಡು ಕೈಟ್ ಮುತ್ತುಂಡಲ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ಒಂದು ಕ್ಯಾಮ್ರಾ ಸಿಕ್ಕಾರೆಗ್ ಮುಂದೆ ಎಂಕಲ್ ಸ್ಮಾರ್ಟ್ ಫೋನ್ಲ ಸಿಕ್ಕವಲ್ಲಿ ಅವಲ ಯಾನಿಗಲೆ ತೋಜವೆ ಅವೆನಿಗೆ ಎಂಚ ಸ್ಮಾರ್ಟ್ ಫೋನ್ ಸಿಕ್ಕವನ್ ಪಂಡ ಇಂಚ ಸ್ಮಾರ್ಟ್ ಫೋನ್ ಸಿಕ್ಕಾರೆ ಆಪುಜಿ ಎಂಕಲ್ ಸ್ಮಾರ್ಟ್ ಫೋನ್ ಸಿಕ್ಕಾರೆಗೆ ನಾನು ಒಯ್ಪೆರೆಗೊಂಡು ಅವಳು ತೋಜವೆ ವೀಡಿಯೋಗೆ ಇಂಚಿನ ನಿಗಲಿಗೆ ಮೂಲು ಪಚ್ಚೆ ಕಲರ್ದ ಲಿಕ್ವಿಡ್ ಆಯ್ತಾ ಉಲೈಡ್ ಬಬ್ಬಲ್ ಲಕ್ಕ ತೋಜುನತ ಅವು ಎಂಕಲ್ನ ವೀಡಿಯೋದ ಆ್ಯಂಗಲ್ ಸೆಟ್ ಮಲ್ಪೆರೆಗ್ ಸ್ಟ್ರೈಟ್ ಸೈಡ್ ಉಂಡ ಒಂದು ತೂವೆರೆಗ್ ಸ್ಟ್ರೈಟ್ ಇತ್ತಂದ ಆಯ್ತು ಗೊತ್ತಾಪುಂಡು ಅಡ್ಜಸ್ಟ್ ಮಲ್ಪೊಲಿ ಎಂಕಲ್ ಬೊಕ್ಕ ಎಂಕಲ್ ಮೊಬೈಲ್ ತಿಕ್ಕವನಂದಾಂಡ ಒಂದೆನಿತ್ತೆ ದೆಪ್ಪೊಡಿ ಆನಿಗಲೆ ತೋಜಾವೆ ದೆತ್ತದು ಎಂಕಲ್ ಮೊಬೈಲ್ ಪಾಡ್ದು ಬ್ಲಾಗಿಂಗ್ ಮಲ್ಪುನಂಡ ಇಂಚ ತಿರ್ತಿರ್ ಕ್ಲಿಪ್ ಲಕ್ಕ ಉಂಡು ಅವೆನಿತ್ತೆ ಒಯ್ತದ್ದು ದೆಪ್ಪೊಡು ತೂಲೆ ಬೊಕ್ಕ ಮಿತ್ತದೇನು ಒಯ್ತದ್ದು ಮೊಬೈಲ್ ಸಿಕ್ಕಾರೆಗ್ ಮೂಲ ಮೊಬೈಲ್ ಸಿಕ್ಕಂಡ ಸೈ ಅಡ್ಜಸ್ಟ್ ಮಾಡ್ತಾ ಸಿಕ್ಕಾವಲಿ ಬೊಕ್ಕ ಸ್ಟ್ರೈಟ್ ಬೋಡಿತ್ತಿನ ಸ್ಟ್ರೈಟ್ಲ ವೀಡಿಯೋ ಮಲ್ಪೊಲಿ ವರ್ಟಿಕಲ್ ಬೋಡಿತ್ತಿನ ವರ್ಟಿಕಲ್ನ ವೀಡಿಯೋ ಮಲ್ಪೊಲಿ ಒಂದು ಯಾನ್ ವ್ಲಾಗಿಂಗ್ ಗನ್ ಯಾನ್ ಗೆತೊನಿ ನಿಗಲೆಗ್ ಬೋಡಿತ್ತಿನ ಒಂದು ಯಾನ್ ಡಿಸ್ಕ್ರಿಪ್ಷನ್ದ ಲಿಂಕ್ ಕೊಡ್ದಿಪ್ಪೆ ನಿಗಲ್ ಬೋಡಿತ್ತಿನ ಪರ್ಚೇಸ್ ಮಲ್ಪಲೆ ಪೋದು ಅಂಚನೆ ಒಂದು ನಿಗಲ್ ವೀಡಿಯೋ ಫಸ್ಟ್ ತೂಪಿನಂದಾಂಡ ಒಂದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕ ನಿಗಲ್ ಫ್ರೆಂಡ್ಸ್ ನಗೊಟ್ಟು ಶೇರ್ಲ ಮಲ್ಪಲೆ ವೀಡಿಯೋ ತೂಯಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇದೆ ಮುಟ್ಟ ಎಂಡ್ ಮುಟ್ಟ ಇಂಚನೆ ನಾನು ಬೇತೆ ವೀಡಿಯೋ ಪೂರ ಪಾಡೊಂದಿಪ್ಪೆ ಎನ್ನ ಯೂಟ್ಯೂಬ್ ಪೂರ ಪರ್ಚೇಸ್ ಮಲ್ದೆ ಅಂದು ಅವೆನ್ನಿಗಲ್ ತೂವೊಲಿ ಒಂದು ಇಂಚ ಫ್ಲೆಕ್ಸಿಬಲ್ ಆಪುಂಡು ಒಂದೇನು ಇಂಚ ಕಂಡಿಗ್ಲ ತಿಕ್ಕದು ವೀಡಿಯೋ ಮಲ್ಪೊಲಿ ಇಂಚಾಂಡ ಓಂಡ ಸಿಟ್ಔಟ್ಗೆ ಇಂಚ ಗ್ರಿಲ್ಸ್ ಪೂರ ಇತ್ತಿನ ಐಕ್ ಸಿಕ್ಕದ್ಲ ವೀಡಿಯೋ ಮಲ್ಪೊಲಿ ಒಂದು ಬೇತೆ ಇತ್ತೆ ಇನ್ಸ್ಟಾ ರೀಲ್ ಪೂರ ಮಲ್ಪೆರೆ ಇತ್ತು ನನಗೆಲ್ಲ ಅಂಚಾದ್ಲ ಯೂಸ್ ಮಲ್ಪೊಲಿ ಅವೇನು ಸ್ಟ್ರೈಟ್ ಪತ್ತೊಂದು ಕೈಟ್ ಪತ್ತೊಂದು ಬ್ಲಾಗಿಂಗ್ ಲ ಮಲ್ಪೊಲಿ ಕ್ಯಾಮರೆಲ್ಲ ತಿಕ್ಕವಲ್ಲಿ ನಿಗಲಿಗೆ ಸ್ಮಾರ್ಟ್ ಫೋನ್ಲ ತಿಕ್ಕವಲ್ಲಿ ಅಂಚಾದೇಸು ಒಂದು ಮಸ್ತ್ ಯೂಸ್ಫುಲ್ ಉಂಡು ಒಂದು ಎನ್ನ ಚಾನಲ್ ನಿಗಲ್ ಫಸ್ಟ್ ವೀಡಿಯೋ ತೂಪಿನಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಚಾನಲನ್ನು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.